ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚಂದಾರು ಮಾತಾ ತುಳುನಾಡ್ದಾಗಲು ಮಾತಾ ದೇವರನ್ನ ದಯವಿಟ್ಟು ಸೌಖ್ಯ ಎಲ್ಲರ ಅನ್ನೇ ಇಂಚನೆ ದುಃಖ ನೆಕ್ಸ್ಟ್ ಒಂದು ಲಾಗ್ ನೀವು ಕಂಟಿನ್ಯೂ ಮಲ್ಪದ ಅಂತಿದೆ ಪಾರ್ಟಿ ಪುರ ಇಬ್ಬರೇ ಬೋದು ಲಾಗ್ಲ ಕಂಟಿನ್ಯೂ ಮಲ್ಪರೆಲ್ಲ ಆತಜ್ಜಿ ಬಿಸಿ ಎಂಕಲ್ನ ಪಾರ್ಟಿ ಪುರ ಟೂರಿಸ್ಟ್ ನಗಲ್ ಪುರ ಬರೋದಿಪ್ಪೇರು ಪಕ್ಕ ಚಳಿತಲ್ಲ ಟೈಮ್ ಹೋಟೆಲ್ದ ಬ್ಯಾಕ್ ಸೈಡ್ ಮಲ್ಪ ಒಂದು ಹಾಸ್ಪಿಟಲ್ ಅಂಜನೆ ಒಂದು ಬಟರ್ ಚಿಕನ್ ಗ್ರೇವಿ ಒಂದು ಬ್ರಾಂಚ್ ಪೂರ ಮಲ್ಪ ಮಗ ಅಂಜನೆ ಸಾಂಬಾರು ಮಲ್ಪರೆ ನುಗ್ಗೆ ಕೋಡ್ ಕಸ ಇದ್ದಾರೆ ಬಾರಿ ಬಿರಿಯ ಮಾರೆ ಒಂಜಿ ಕೋಡ್ಗೆ ನಮಗೆ 20-30 ರೂಪಾಯಿ ಗುರು ಅಂಚನೆ ಒಂಜಿ 150 ಅಂತ ಪಾರ್ಟ್ ಉಂಡು ಈಗ ಚಿಕನ್ ಟಿಕ್ಕ ಸ್ಟಾರ್ಟರ್ ಉಂಟು ಚಿಕನ್ ಸ್ಟಾರ್ಟರ್ ರೆಡಿ ಆಗ್ತದೆ ಅಂಜನೆ ಲಾಲಿಪಾಪ್ ಪಕ್ಕ ಆಲೂ ಟಿಕ್ಕಿ ಪಕ್ಕ ಚೀಸ್ ಕಾರ್ನ್ ಸಮೋಸ ಉಂಟು ಸ್ಟಾರ್ಟರ್ अभी भंडारी से डाल रहे हैं चिकन टिक्का ನಾನ್ ವೆಜ್ ಪ್ಲೇಟರ್ ಅಂತಾನೆ ಒಂದು ಬರ್ತಡೇ ಇದಾವೆ ಓಕೆ ಬರ್ತಡೇದ ಕೇಕ್ಲ ಬೈದೆ भंडारी जी इधर देखो ಶರ್ನಾಗಲ್ ಪುರ ಬಿಸಿ ಇಲ್ಲ चीज़ कॉक समोसा पक्का आलू टिक्की वेज प्लेटर वेजिटेरियन लगे वेज ಬರ್ತೀನಿ ಹಂಗೆ ಪಕ್ಕ ಮಲ್ಪ ಸಲಾಡ್ ಮಾಡ್ತಿದ್ದ ಗ್ರೀನ್ ಸಲಾಡ್ ಪಕ್ಕ ಪಾಸ್ತಾ ಸಲಾಡ್ ಪಕ್ಕ ಸಾಂಬಾರ್ ಸಲಾಡ್ ಜನ ಪಾರ್ಟಿ ಸ್ಟಾರ್ಟ್ ಆಗ್ತಾನೆ ಒಂದೇ ಜನ ಬೈದೆಲ್ಲ ಬರಲಿಲ್ಲ ಜನ सिल्वा फ्रॉम कांगो ಜನ ಪಾರ್ಟಿದ ಸ್ಟಾರ್ಟರ್ ಪೂರ ಪಿಕಪ್ ಐತೆ ಅಂಜನೈತೆ ಮೇನ್ ಕೋರ್ಸ್ ಪಿಕಪ್ ಮಾಡ್ತಿಲ್ಲ ಒಂದಿದೆ ದಾಲ್ ಮಖನಿ ಆಯ್ ಪಕ್ಕ ಮಿಕ್ಸ್ ವೆಜ್ ಅಂಚನೆ ಒಂದು ಲ್ಯಾಮ್ ಅಂಡಿ ಬೋನು ವಿತ್ ಬೋನ್ಲೆಸ್ ಹಾಕೊಂಡು ಬೋನ್ ಅವೆರಡು ಪಕ್ಕ ಪನ್ನೀರ್ ಟಿಕ್ಕಾ ಮಸಾಲ पक्का बटर चिकन क्या डाला है पक्का जीरा राइस स्टीम जीरा राइस ಸ್ವಲ್ಪ ಅವರ ನಾನ್ ರೆಡಿ ಮಾಡ್ತಂದಿಲ್ಲ ಅಂಚನೆ ಗೈಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಜೈ ತುಳುನಾಡು ದಿಕ್ಕುಗ ನೆಕ್ಸ್ಟ್ ವಿಡಿಯೋಡು ಅಂಚನೆ ಡೆಸರ್ಟ್ ಗುಲಾಬ್ ಜಾಮೂನ್ ಉಂಟು ಗುಲಾಬ್ ಜಾಮೂನ್ ಪಕ್ಕ ಗಾಜರ್ ಅಲ್ವಾ